ಸ್ಪೆಷಲ್ ಆಗಿ ಸದ್ಗುರುನ ಒಂಜಿ ಅರ್ನ ಟೀಮ್ ಅರ್ನ ಒಂಜಿ ಥಾಟ್ ಎಂಕಲ ಒಂಜಿ ಕಾಂಟ್ರಿಬ್ಯೂಷನ್. ಡೇಗ್ ಈ ಮೂಲ ಘಾಟಿ ಕುಲ್ಲ ಬಾಡೆ ಬತ್ತಲ್ಲ ಚರ. ಅಂದ ಲೆಸತ್ತಿನಜ್ಜ. ಘಾಟಿ ಕುಲ್ಲ ಪಾತಿ ನೀರು ಹೇಳ್ಬಂತು. ಏನು? ರಾಜರ್ನಾಗಲ್ಲ ಗಾಳಿ ಅದೇ ಇಂಚ ಸಿಂಹಾಸನ ಬಿರೋಳು ಉಂದದು ಗಾಳಿ. ನಮ್ಮ ಮಂಡೆ ಅವು ಇನ್ನು ನೀರು ಪರಲ್ಲ ಪಪ್ಪಿನ. ಅವೇ. ಎತ್ತುಂಟು. ಕೊಡ್ತೋಡಿದ್ದೇನೆ. ಎತ್ತು. ದ್ರಾಡ್ ಕೊಡ್ತಾರೆ. ಹಾಯ್, ಹಲೋ, ನಮಸ್ತೆ ಮಾತಾಡಲ್ಲ. Welcome back to new video. ಎಂಕಲಿನಿ ಒಡೆ ಬಂದಲ್ಲ ಬಂಡ ಎಂಕಲಿನಿ ಒಂಜಿ ಕಿರ್ಗೆರ್ ವಿದಾರ್ದ ಎಂಕಲ ಮಾಮಾಜಿ ನಟ್ಟು ಮಾಮಾಜಿ ಇಲ್ಲೇರು ಎಂಕಲ ಅಂಚ ಎಂಕಲ ಒಂಚೂರು ಗಿಡ ಫ್ರೆಂಡ್ ಗಿಡ ಮಾತಾರ ಬಿದಾರ್ದ. ಸೊ ನರ್ಸರಿ. ನರ್ಸರಿ ಬಿದಾಡಿ ಮುಲ್ತೊಡ್ದು ಕಡೆಕಾಡು. ಪೇತ್ರಿ. ಅಲ್ಲ, ಪೇತ್ರಿ ಪೇತ್ರಿ ನರ್ಸರಿಗೆ ಅಂಚ ಒಂತ ಗಿಡ ಪದಾರ್ಕ ಅಂತ ಇಲ್ಲಡು ಅಂದ ಗಿಡ ನಟ್ರೆಂಡ್ ಅಂಚ ಏನಪುರ ಗಿಡ ಉಂಟು ತೂಡು. ಸೊ ಎಂಕಲ ಚೈತ್ರ ಇನಿ ವಿಡಿಯೋಗ್ರಾಫರ್ ಆಗ್ತದೆ. ಸೊ ಎಂಕಲ್ ಸೇವ್ ಸಾಯಿಲ್ ಮಂತೊಂದುಲ್ಲ ಇವನ್. ಸದ್ಗುರು ನೊಟ್ಟು ಸೇರ್ದು ಎಂಕಲ್ ಇಲ್ಲ ಸೈಡ್ ಪೂರ ಸೇವ್ ಸಾಯಿಲ್ ಮಲ್ತಲ್ಲ. ಗಿಡ ಪೂರ. ಮಣ್ಣನ್ನು ಗಿಡ ಗಿಡ ನಡಿ ಮಣ್ಣನ್ನು ಉಳಿಸಿ ಎಂಕಲ ಅಭಿಯಾನಗೂ ನಿಗೆಲ್ಲ ಕೈ ಜೋಡಿಸಲೇ. ಶಿವರಾತ್ರಿ ಸ್ಪೆಷಲ್ ಎಂಕಲ. ಶಿವರಾತ್ರಿ ಸ್ಪೆಷಲ್. ಸ್ಪೆಷಲ್. ಅಂಚ ಚೈತ್ರ ಸೇವ್ ಸಾಯಿಲ್ ಮಂತೊಂದುಲ್ಲ. ಶಿವರಾತ್ರಿ ಸ್ಪೆಷಲ್ ಆಗಿ ಸದ್ಗುರುನ ಒಂಜಿ ಅರ್ನ ಟೀಮ್ ಅರ್ನ ಒಂಜಿ ಥಾಟ್ ಎಂಕಲ ಒಂಜಿ ಕಾಂಟ್ರಿಬ್ಯೂಷನ್. ಚೈತ್ರ ಗಿಡ ಪೂರ ನಡ್ದು ತಂಪಾದ ಉಪ್ಪುಣ ಇವನ್ ನಮ್ಮ ಏರಿಯಾ ಇಲ್ಲದ ಕೈತಲ್ ಪೂರ. ಅಂಚ ಚೈತ್ರ ಏನು ಬಾರಿ ಉಮೇದ್ ಉಪ್ಪಿದಾರ್ದು ಏನಪುರ. ಪೋಯಿ ಕೆತಡ್ಗ. ಇತ್ತ ಬಲೆ. ಬಲೆ ಬಲೆ ನಲ್ಲಿತ್ತ ನರ್ಸರ್ದ ಮಂಡೆಚ್ಚ ಅప్పుడు ಮೊಲ್ಲ ಬಾರ್ಗೇನ್ ತೂವಡು ಮೊಲ ಎಂಚ ಜಕ್ಕೆ ಆಗ್ತದೆ ಅತ್ತೆ ಬಾಬಾಜಿ ಮೋಲ್ ಪೋಯಡ ಅಲ್ಲಿ ಕುಲ್ಲೇರ ಉಡುಪುಜಲ್ಲ ಆಗಲೆ. ಮರಣಿ ಆನೆ ಒರಿಯೇ ಬಂದಿನಿ. ಒಡೆಗೆ? ಅವಳು ಕೃಷಿ ತೋಟಗಾರಿಕೆ. ಡೇಗ್? ಈ ಮೂಲ ಘಾಟಿ ಕುಲ್ಲ ಬಾಡೆ ಬತ್ತಲ್ಲ ಚರ. ಅಂದ ಲೆಸತ್ತಿನಜ್ಜ. ಘಾಟಿ ಕುಲ್ಲ ಪಾತಿ ನೀರು ಹೇಳ್ಬಂತು. ನನ್ನ ಚೊರ. ಒರಿಯೇ. ಚೊರ ಎತ್ತ. ಮಾಮಾಜಿಲ್ಲ ಅವನಲ್ಲ ಏತ್ತು ಚೊರ ನೋಡಿ. ಪಕ್ಕ ಇಡೀ ದಿನ ಮಂಡೆ ಆಗಲ್ಲ ಮಂಡೆ ಇಟ್ಬೋದು. ಅವೇ ಎಂಗ್ಲಿ ಮಾಡಿ ಹೋಯ್ತಾ ಅದಲ್ಲ ಅಂಚನೆ ಆಡಯ ಎಂಗ್ಲಿ ಜಾಸ್ತಿ ಮಲ್ಪೆರೆ ಪೋತುಜ ಪೋಯಿನಿ ಗೆತೊಂಜಿ ಬತ್ತೀನಿ ಅದಗ ನೆನೆ ಮಲ್ತೆ ಚೈತ್ರ ಚೈತ್ರ ಲೆಸನ್ ಪೋತುಂಡ ಕೆಲವು ಬಾರ್ಗೆ ಮಲ್ದುವಲ್ಲ ಅಗಳ್ಳ ಚೈತ್ರ ಮಾಡಿತ್ತು ಬಿಸಿನೆಸ್ ಕೆಲವು ಎಂಗಲ್ಲ ಸೇವ್ ಆತು ಮಾಡಿ. ಒಂದು. ಅದೇ ಅವೇ ಎಂಕ್ಲಿತ ನರ್ಸರಿದ ಕೈತಲ್ ಭತ್ತ ನರ್ಸರಿದ ಉಲಾಯಿ ಪೋಂದಿಲ್ಲ. ನರ್ಸರಿ ಎತ್ತು ಶೋಕ್ ಉಂಡು, ಬಾರಿ ಶೋಕ್ ಉಂಡು. ಫುಲ್ ಪಚ್ಚ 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 greenery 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 full. Classic nursery. Classic nursery Petri. Petri contact ಮನ್ಪ್ಲೆ classic nursery. ಬಾರಿ ಶೋಕ್ ಪೊರ್ಲು ಕಂಟದ ಒಂಜಿ ನರ್ಸರಿ. ಬೇತೆ ಬೇತೆ ತಳಿತ ಪೂರ ಕುಕ್ಕುದ ತೈ ತಸಿಲ್ ಪೂರ ಉಂಡು. ಗೋಕು ఇంకా ಎಂಕೆಲೆಗ್ ಮಾರ್ಗದರ್ಶನ ಕೊರ್ನ್ಯಾರು ಮೇರ್ ಸುಧೀರ್ ಶೆಟ್ಟಿ ಬಂದ. ನಮಸ್ಕಾರಗಳು. ನೋಡುತ್ತಿರುವವರು ಗೋಕರ್ಣ. ಅಂದು ಎಲ್ಲಿ ಗಿಡಟಿಗೆ ಪೂವ ತಿಂದ್ರೆ. ಮನಸ್ಸಿಗಂತ ಶಾಂತಿದ ಪ್ಲೇಸ್ ಮುಲ್ಪ ಅದ. ಸೊ ನಮ್ಮ ಇಲ್ಲ ಜಾಗ ಒಳ್ಳೆ ನಮ್ಮ ಇಡೇ ಬತ್ತದ ಮನಃಶಾಂತಿಗೆ ತುಂಬಿನ ಬದಲು ಇಲ್ಲ ಜಾಗ ಒಳ್ಳೆ ನಮ್ಮ ಮನಃಶಾಂತಿ ಮನ್ಪೊಲಿ ಇಂಚೆ ಪೂರ ಗಿಡ ಪೂರ ನಡ್ದು ಏತು. ಕಾಣೆಲ್ಲ ಈಗ ಕಾಣೆಲ್ಲ. ಮೊಬೈಲ್ ತುಂಬಿನ ಬದಲು ಒಂಜಿ ಕೊಂಟಿ ಕಾಣತ್ತದ ಇಂಚ ನೀರು ಪಾಡೋಲಿ ಗಿಡಕ್ಕೆ. ಗಿಡಕ್ಕೆ ನೀರು ಪಾಡ್ತಿನ ಮನಸ್ಸಿರ್ಲ ನೆಮ್ಮದಿ ಗಿಡ ತೊಟ್ಟು ಇಂಟರಾಕ್ಟ್ ಮಾಡ್ತದೆ. ಇನ್ನರ್ ಇಂಜಿನಿಯರಿಂಗ್ ನಮ್ಮ ಜಾಸ್ತಿ ಮನ್ಪೊಲಿ ಕೋಡೆದ ಪ್ರಭಾವ. ದನಿ ಇಂಟರ್ವಂಗಳ ಒಂದು ಬಜ್ಜೆ ಹೊಡಿತೀನಿ ಗಿಡ. ಚೈತ್ರ ಪೋಂದುಲ್ಲ. ಚೈತ್ರ ಏನಕ್ಕೆ ತಮ್ಮ ನರ್ಸರಿ ಪೂರ ರೆಡಿ ಮಂದಿರು. ನರ್ಸರಿ ಒಂದು ಪೂರ ಪಾಡ್ದು ಶೋಕಾತನು ಒಂದು ಮುಂಗ ಬೀಜ ಪಾಡ್ದೆ ಬಜ್ಜೆದ ಪೂರ ಬಜ್ಜೆದ ಕೃಷಿ ಮಲ್ದೆ ನನ ಒಂದೊಂದು ಸಮಯಡು ಬೀಜ ಮಿತ್ತ್ ಬರ್ಪುಂಡು ಗಿಡ ಫುಲ್ಲು ತಾರದ ಗಿಡ ಉಂಡು ಫುಲ್ ಆಫ್ ತಾರದ ಗಿಡ. ಗೆಂದಾಳಿಗೆ ಎಂಚ ರೇಟ್ ಎತ್ತು? 250. ಒಂದೇ ಯಾವ ಹೈಟ್ ಬರ್ಚಾ ಹೈಟ್ ಹೇಗೆ ಬಾಬು ಅದು ಗುಂಡಿ ಸುಮಾರು ಕಲಿತಿದ್ದೀರಾ ಅದು? ನೀರು ಪರಲ್ಲ ಪಪ್ಪಿನ ಅವೇ ಅದೇ ನಿಗಳ ಕೇಬಲ್ ಉಂಡಾ? ಕೇಬಲ್ ಒಂದು ಕಸಿ ಕಾಟ. ಪೂಜೆಗೆ ಪೂಜಾ ಅಂದ ಎಂಗ ಅಲ್ಪ ಪೂರ ದೀಪೇರಿ ಅಲ್ಪ ದೀಪರಿಗೆ ಹೂ ಹೋಯ್ತಾನ ಹೂ ನೆತ್ತಾನೆ ಕೇಪುಳ. ಒಂದು ಚೈತನ್ಯ ಸ್ಪೆಷಲ್ ಗಿಡಗೆ ಅವು ತುಲ ಇಂಟರ್ ಬ್ರೀಡಿಂಗ್ ಲತ್ತ ಅವು ಏನ ಪಂಡ ಅವು ಖಾಲಿ ತಾರದ ಚೊಪ್ಪು ಆಯ್ತ ಉಲಾಯಿ ಉಣ್ಣತ ಅವು ಗಿಡ ಅವು ಗಿಡ ಬೈದಿನ ಖಾಲಿ ಶೋಕ್ ಅವು ಗೊತ್ತಣ್ಣ. ಬೊಕ ಸ್ಪೆಷಲ್ ತಾರದ ಬ್ರೀಡ್ ಅತ್ತವು. ಬಲ ನಿಕ್ ಈ ತಲ ಈ ಸಲ ಪಾರಿ ತೋಷಕತ್ ಪಾರಿ ಶೋತಕ ಕೊರ್ಕ ಬಲ ಇಡ ಇಡಲ್ಲ ನಡೆದಲ್ಲ ಬಜ್ಜೆದ ಒಂದು ಪ್ರೊಸೆಸ್ ಅಂತ ಹೋಜೆ ನಿಗಲಿ ಬಜ್ಜೆ ಬಜ್ಜೆ ಎಂಚ ಫಸ್ಟ್ ಸ್ಟಾರ್ಟಿಂಗ್ ಡೈರೆಕ್ಟ್ ನಟ್ಪಿನತ್ತು ಇಂಚ ಫುಲ್ ಸ್ಪ್ರೆಡ್ ಮಲ್ಪೆರ್ದುಲ ಇಂಚ ಸ್ಪ್ರೆಡ್ ಮಲ್ತದು ಬೊಕ್ಕ ಒಂಚೂರು ಉಂದಾಯಿ ಬೊಕ್ಕ ಹಾಂ ಫಸೆ ಫಸೆ ಬೋಡ ಇಕ್ಲಿ ಗೊತ್ತಣ್ಣ ಪೇದ್ರು ಲಕ್ಕತ್ತು ಲೆಕ್ಕ ಅಂದ ಒಂದು ಪೆಪ್ಪರ್, this is pepper. ಹಾಂ ಒಂದು ಗಿಡ ಆಯ್ತಾ ಅವು ತಿತ್ತಪೂರು ಕಾಯ ಅವು ಎಂಚಿನ ಉಂಗ ಕಲಪೇರು ಅವು ಕೆಂಪಾಯಿ ಬೊಕ್ಕ ಗೆಪ್ಪು ಕೆಲವರು ಅವು ಪಚ್ಚೊಡೆ ಗೆಪ್ಪರು ಬೊಕ್ಕ ಕೆಲವರು ಕೆಂಪ ಕಪ್ಪಾಪುನ ಅತ್ತಿ ಕೆಂಪಾಪಿ ಕೆಂಪಾಯಿ ಬೊಕ್ಕ ಅವೇನು ಕೊಯ್ಪಿನ ಗೊತ್ತಣ್ಣ ಕೆಂಪಾಯಿ ಬೊಕ್ಕ ಕೊಯ್ಪಿನ ಕೆಲವರು ಏನು ಅಲ್ಪೇರು ಪಚ್ಚೊಡೆ ಕೊಯ್ಪೇರು ಆ ಅಂಚ ಅವು ಬೊಕ್ಕ ಪ್ರೊಸೆಸ್ ಲಾಸ್ಟ್ ಅವೆ ನುಂಗದು ಫಸ್ ಹಾಂ ಬೊಕ್ಕ ಫಸ್ಟ್ ಗಿಡ ಕೊಯ್ಯನೆ ಕಪ್ಪ ಅದು ಉಪ್ಪುಚಿ. ಹ್ಞೂ ಅವು ಕಿഞ്ഞತ ಒಂದು ಬ್ರೀಡ್ ಸುಕ್ಕ ನಾವು ಗಿಡದಲ್ಲಿ ಒಂದು ಆತಿ ಅವು ಕೆಲವು ಇಟ್ಟಿದ್ದು ಮಸ್ತ್ ಮಲ ಉಪ್ಪು ಹೆಲ್ದಿ ಉಪ್ಪು ಹೆಲ್ದಿ ಒಂದು ತಾರ ಆಯ್ತಾ ಬಜ್ಜೆ ಒಂದು ಶೋ ಪೀಸು ಇಲ್ಲದ್ರೆ ಫುಲ್ ಮಾಡಿ ಡೀಪ್ ಇರತ್ತವ ನೆಕ್ ಏತು ಯಾಮ್ 950 ತಗೊಂಡಿರಿಯ ಒಂಜಿ ಮಲ್ಲೆಕ್ ಶೋ ಪೀಸ್ ನಾಟ ಉಂಡತ. ಹ್ಞೂ ತುದೇಟ್ ಬರ್ಪಿನ ನೀರಿಗೆ ತುದೆ ಬತ್ತು ತುದೆಗೆ ಹೋಗ್ಪುಣ ಮಲ್ಲ ಬೇಲೆ ಮೀ ಲೈಟ್ ಮೀತ್ ಹಾಂ ಅಗುಲ್ ಮೀದ್ ಬೇರ್ದಾನೆ ಹಾಂ ಅಜ್ಜಿಯರು. ಹ್ಞೂ ಒಂದು ಕಾಡದ ಕಾಡದ ಮಧ್ಯೆ ಇಡತ್ತ ಮೊಗಲ ನರ್ಸರಿ ಎಂಚ ಅದು ಇಲ್ಲ ಬೆದ್ದಿರ್ಲ ಉಂಡು ಒಂದು ಪೂರ ನಮ್ಮ ಇಲ್ಲದ ಎದುರು ಆಫೀಸ್ ಎದುರು ಪೂರ ದೀಪಿನ ಶೋತ ಗಿಡಕುಲು ಏತ್ ಶೋಕುಲ್ಲ ಏತ್ ಉಲ್ಲದುಲ್ಲ ಏನ ಏನೋ ಗಾಳಿ ನಮ್ಮ ಅಂಡೆ ಅವು ಉಂದತ್ತದೆ. ಹಾಂ ದುಂಬು ಐಟಮ್ ಅಂತ ಈತದ ದುಂಬು ಈ ದುಂಬು ಏನ ನರ್ತಕಿ ಅದಿತ್ತು ಆಸ್ಥಾನದ ನರ್ತಕಿ ಅದು ಆಸ್ಥಾನದ ಆಶಾ. ಒಂದು ಕಾಂಪೋಸ್ಟ್ ಕಾಂಪೋಸ್ಟ್ ರೆಡಿ ಮಾಡಲಿನ ಮೂಲ ಗೊಬ್ಬರ ಒಂದು ಪೂರ ಮಲ್ತದೆ. ಹಾಂ ಒಂದು ಉಂದ್ಯಾ ಏನ ತೂಟನತ್ತೆ ತೂಂಟನತ್ತಿಯ ಒಂದು ಬೊಂಜ ತೂಂಟನ್ ಪಂಡ ತೂ ಕೊರ್ಕಿನ ತೂಟನ್ ಬಂದಿನಿ ತೂ ಅರ್ಲೊಂದು ಪನಗ ಪೂರ ಪೂತ ಗಿಡ ಒಂದು ಕೇಪಲತ್ತು ಒಂದು ಬಳ್ಳಿದ ಇಜ್ಜಿ ಆಯ್ತು ನೆಟ ಬಳ್ಳಿದ ಅಲ್ಪ ಏನ ಇಲ್ಲಡಿತ್ತು ನಾವೇನಿಗೆ ಎಪ್ಪುಡು. ಹ್ಞೂ ಒಂದು ಶೋಕ್ ಉಂಟು ಗಿಡಕ್ಕೆ ಗಿಡಗಳಲ್ಲಿ ಭಾರಿ ಶೋಕ್ ಉಂಡು ಒಂದೇನ ಅವು ಅವೇನು ಸೂರ್ಯಕಾಂತಿಗೆ ಸೇವಂತಿಗೆ ಸಾರಿ ಸೇವಂತಿಗೆ ಒಂದು ಪುದರ್ ಗೊತ್ತಿದೆ ಒಂದು ಫುಲ್ ಮಲ್ಲಿಗೆ. ಹಾಂ ಚೈತ್ರ ಅಣ್ಣ ಒಂದು ಕೇಪಳ ಕಸಿ ಕೇಪಳ ಒಂದು ಪೂ ಪೂ ಮೊನ್ನೆ ಕೇಪ್ ಕೇಪುಳೊಡು ಕರಂಡೆ ಆಪಿನ ಅತ್ತಪ್ಪೆ. ಕರಂಡದ ಗಿಡನೇ ಬೇತೆ, ಕೇಪುಳದ ಗಿಡನೇ ಬೇತೆ, ಗೊತ್ತಾಂಡ? ನೆಟ್ಲ ಒಂಜಿ ಕಾಯಿ ಆಪಣತೆ ತಿನ್ಪೆರತೇನೆ. ಕೇಪುಳದ ಕಾಯಿ ಆಪಿನ ಹೆಂಗ್ ಗೊತ್ತಿಜಿ ಆಂಡ. ತಿಂತೆ ರಡ್ಡ್ ನಮ್ಮಿಂದ ಕೇಪುಳ, ಒಂಜಿ ಒಂಜಿ ಕಷಿ, ಒಂಜಿ ಕಾಟು ಕಾಟು ಕಾಡು. ಅವು ಕಾಡು ಆಪಿನ, ಅವು ಗೊತ್ತುಂಡು. ಒಂದು ಮರದುಲ್ಲ ಚೈತ್ರನ, ಒಂದು ಮರದುಲ್ಲ ಬೋನ್ಸಾಯಿ ಲೆಕ್ಕ ಮಲ್ದಿರ್ತಲ್ಲ. ಅವು ಕಾಲಿಗೆ ನೆಟ್ಟೆ ನಡ್ತೀನಿ, ನಾವು ಅಂಚನೆ ಆಡಿ ಪೋತೀನಿ. ಆಯ್ತು, ಒಂದು ಏತ್ ಮಲ್ಲ ಉಂಡುಲ, ಇನ್ನೊಂದುಲ್ಲ ಏತ್ ಮಲ್ಲ ಉಂಡು ಆಯ್ತು. ಒಂದು ಕುಕ್ಕುದ ಮರ. ಬೊನ್ಸಾಯಿ, ಬೊನ್ಸಾಯಿ ಟ್ರೀ. ಬೊನ್ಸಾಯಿ ಎತ್ತವು, ಬಟ್ ಆಗಲ ಅಂಚನೆ ಬಸ್ತದ. ಅವು ಮಲ್ಲಡ್ ದೀತಿರ್ತಲ್ಲ ಜೊತೆ. ಅಲ್ಲ, ಹ್ಯಾಂಗಿಂಗ್ ಪಾಟ್ ಗಿಡ ಪೂತ ಉಂಡು. ಆ ನೆಟ್ ವೆರೈಟಿ ಮಸ್ತ್ ಅಂತ ಕಮ್ಮಿ ಉಂಡು. ನೆಟ್ ನೆಟ್ ಜಾಸ್ತಿ ಮಗಳು ನೆಕ್ ಒತ್ತು ಕೊರ್ಪಿಡ್ದ. ಉಂದು ಚೈತ್ರ, ಒಂದು ಪೆಪ್ಪರ್ದ ಗಿಡ. ಒಂದು ಮರಕ್ಕೆ ಬಿಡ್ತೀರಲ್ಲ? ಮರಕ್ಕೆ ಬಿಡ್ತೀನಿ ಲಾಯ್ಕೊಂಡಲ್ಲ. ಇದಾತುಂಡಲೆ. ಅವು ಅವು ಒಂದು ಏನ ಚಟ್ಟಿಡ್ ಹಾಪಿನ. ಅವು ಎಲ್ಲಿಯ ಮರ ಒಂದು ಒಂದು ಪೆಪ್ಪರ್ ಚಟ್ಟಿಡ್ ಉಡ್ಪಿನ. ಸೊ ಒಂದು ಮರಕ್ಕೆ ಮಿತ್ತೆ ರುಜಿ ಚಟ್ಟಿಡ್ ಹಾಪಿ ಮಂದ ಡಿಫ್ರೆಂಟ್ ವೆರೈಟೀಸ್. ಬಲ ಗ್ರಿಪ್ ತಿಕ್ಕುಂಡ. ಹ್ಞೂ, ಅವು ಅದು ಮಿತ್ತು ಪೋಪುಜಿ ಗೊತ್ತಣ್ಣ ಅಲ್ಲೇ. ಅಲ್ಲ, ಚೂರು ಚೂರು ಹಾಕುಣದ. ಹಾಂ, ಆಯ್ ನೆಕ್ ಲೈಫ್ ಸ್ಪ್ಯಾನ್ ಕಮ್ಮಿ ಗೊತ್ತಣ್ಣ. ಪಂಡ ನೆಟ್ ಫಲ ಕಮ್ಮಿ ಉಡ್ಪು ನುಂದಾಣೇನ ಮಿತ್ರ ಒಂದು ಪೋದು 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 ಜಾಸ್ತಿ ಫಲ ಜಾಸ್ತಿ ಕೊರ್ಪು ಅಂಚ. ಮೋಹಿತ್ ನಗರ್, ಹಾ. ಮಂಗಳ, ಹಾ. ಇಂಟರ್ ಮಂಗಳ, ಹಾ. ಸೈಗಾನ್. ಹಾ, ಸೈಗಾನ್. ಅತ್ತೆ, ಮಂಗಳ ಬೊಕ್ಕ ಇಂಟರ್ ಮಂಗಳ ಡಿಫರೆನ್ಸ್ ಎಂಚಿನ ಮನ್ಲಿ? ಮಂಗಳ ಬೊಕ ಇಂಟರ್ ಮಂಗಳ ರಡ್ಲ ಒಂಜಿ. ಹಾ. ದುಂಬು ಯಾಪ 1970 ಮಂಗಳ ಬತ್ತನ. ಅವು ಅಲ್ಲಿ ಮೂಲ ಕ್ರಾಸ್ ಪಾಲಿನೇಷನ್ ಮತ್ತು ಆದ ಆದ ಅದು ಅವು ಉಂಡ ಟಾಲ್ ವೆರೈಟಿ ಆಯರ್ ಶುರು ಆಂಡ. ಐಕ್ ಏನ ಮಲ್ತೇರ, ಅವನ್ ರೀಇಂಟ್ರೊಡ್ಯೂಸ್ ಮಲ್ತೇರ. ಅಂಚ. ರೀಇಂಟ್ರೊಡ್ಯೂಸ್ ಮಲ್ಪನಾಗ ಪಂಡ್ರ ಒಂಜಿ ಒಂದು ಬಡ ಐಕ್ ಇಂಟರ್ ಅಂದ್ ಇಂಟರ್ ಮಂಗಳ ಅಂಚ. ಸೇರ್ಸಾಯರ್ ಆತೆ. ಬೊಕ್ಕ ಮೋಹಿತ್ ನಗರ ಪಂಡ ಎಂಚಿನಿ? ಮೋಹಿತ್ ನಗರ ಪಂಡ ನಮ್ಮ ಊರ್ದ ಬಜ್ಜೆದ ಲಕ್ಕನೆ, ಬಾರಿ ಎಡ್ಡೆ ಉಂದು ಎಂಚಿನ ಒಂತಲ್ಲಿ ಈಲ್ಡ್ ಬರ್ಪನ್ ಲೇಟ್. ಹ್ಞೂ ಹ್ಞೂ ಅಂಡ ಇರೆಗ್ ಇತ್ತ ಒಂಜಿ ವೇಳೆ ಮರಿಯಲ್ಲದ ಟೈಮ್ ಇಡ ನೀರು ಹಾಕಿ ಜಾರಡ, ಒಂದು ಮರದ ಬುಡಿ ಜಾರಡಲ ಐಟ್ ಒಂತೆ ಅಂಡ ಈಲ್ಡ್ ಉಂತುಂಡು. ಇಂಟರ್ ಮಂಗಳಪುರ ಈರ್ ಮರದ ಹಾಕಿಡ ದಾಲಜ್ಜಿ ಬಜ್ಜೆಲ ಇಜ್ಜಿ, ಮರಲ ಇಜ್ಜಿ. ಓ, ಒಂದ. ಐಕ್ ಬಾರಿ ಕೊಳೆತ ಉಂದವು ಇಂಚಿನ ಹಾಂ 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 ಮಾರಿಯವು. ಒಂದಕ್ಕೆ ಇಂಟರ್. ನೀರು ಉಂತು ನಂದಾಂಡ ಈರ್ ನೂದು ದೈನ ಅಂಡ ಇರೆಗ್ ಕಂಟಿನ್ಯೂ ನೂದು ದೈ ಪೂಜಿ ವರ್ಷ ವರ್ಷ ಈಲ್ಡ್ ಬರ್ರೆ ಸ್ಟಾರ್ಟ್ ಆಯ್ನ ಮರಲ ಪೋಪು. ಓ, ಅಂದ. ಬಿಕ್ಕಿ ಸೆವೆನ್ ನಮ್ಮ ಒಂದು ಇಂಚ ಒಂದು ಮಲ್ಪುನ್. ಮರ್ದ ಮರ್ದ ಬಾಡು ಮರ್ದ ಬುಡುಪುನಾಂಡ ಮಾತ್ರ. ಈರ್ ಯಾನ ಇಂಚನೆ ಇಂಚಿನ ಕುಸಾಲಗ್ ನಡ್ಪೆ ಇಲ್ಲ ಕೈತಲು ಪೊರ್ಲು ಅಂಡ ಯಾವ ಎಂಕ ಅಂದಂಡ ಇರ ಮೋಹಿತ್ ನಗರ ಹತ್ತಿರ ದುಂಬುದ ಮಂಗಳ ಪಾಡ್ನ ಇಟ್ಟೆ. ಮರ್ದ ಪಂಡ ಇಸ ಪಂಡ ಎದ ಬುಡೋಡು ಪಂಡ ಮಿತ್ತು. ಈಲ್ಡ್ ಬರ್ರೆ ಸ್ಟಾರ್ಟ್ ಆಯಿ ಬೊಕ್ಕಲ ಕೂಡ ಇತ್ತೆ ದೈಕೆ ಬೋಡು. ದೈಕ್. ನೆಕ್ಸ್ಟ್ ಇತ್ತೆ ವರ್ಷ ಸ್ಟಾರ್ಟ್ ಮಾಡತ್ತ. ಅಂದ್. ಅದಾಗ ಈರ್ ಬೇತ ಈರ್ನ ಕಂಗುಗ್ ಮರ್ದ ಬುಡ್ರೈತನ ನೆಕ್ ನೆತ್ತ ಸುಳಿಗ್ಲ ಚೂರು ಚೂರು ಪಂಡ ಬಾರಿ ಅಟ್ಟೆ. ಹಾಂ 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 ಅದೇ. ಸುಳಿಗ್ ಸುಳಿಗ್ ಬಿಡ್ತೀನಿ ಆತೆ. ಪಂಡ ಅವು ಪಂಡ ಏನೇ ಕ್ರಿಮಿ ಕೀಟ ತಿನ್ನನ್ ಲಕ್ಕನೆ ಇಂಚ. ಫಂಗಸ್ ಫಂಗಸ್ ಅವು. ಫಂಗಸ್ ಫಂಗಸ್. ಕೊಳೆ ರೋಗ ಅಂತ ಹಾ, ಹಾ, ಅವೇ. ಸ್ಟಾರ್ಟಿಂಗ್. ಐಕ್ ಅವೇ ಏನು ಮೈ ತುತ್ತ ಇರ್ನ ನಮ್ಮ ರೆಡಿ ಮಾಡ್ಕೊಡತ್ತೆ. ಅಂದ್ರೆ ಅವೇ, ಮೈಲು ತುತ್ತ ಸುಣ್ಣ. ಹಾಂ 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 ಸುಣ್ಣಲ ಹಾಕು. ನಾವು ಇಲ್ಲ. ರಡ್ಲ ಬೋಡು. ರಡ್ಲ. ರಡ್ ಒಟ್ಟುಗ. ಅವು ಅತ್ತಡ ಏರ್ ಖಾಲಿ ಇರ್ನ ಎಲ್ಲಿ ಬಜ್ಜೆ ಮಾತ್ರ ಇಪ್ಪನಂದಾಂಡ ಒಂದು ದಿಕ್ಕುಣ ಇಂಚಿನ ಬ್ಲೈಟೆಕ್ಸ್, ಬ್ಲೂ ಕಾಪರ್ ಹಾಂ ಹಾಂ ಅಂತ ತಿಕ್ಕುಣ ಅಂಗಡಿಡ್. ಹಾಂ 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 ಅವು ಇಂಚಿನ ಫಂಗಿಸೈಡ್. ಹಾ, ಅವೇನು ಕೊಣತ್ ಪಾಂಡಲ ಅವು ಇರ್ ಒಂತೆ ದೈತ ನೀರಾಗ ಅವು ಮಿಕ್ಸರ್ ಮಲ್ಪರಾಗಲ್ಲ ಅವು. ಅದೇ. ಮೈಲು ತುತ್ತ ಸುಣ್ಣ ಮಿಕ್ಸ್ ಮಲ್ತದ ಮಲ್ಪರೆ ಬಂಗ. ಪಂಡ ಏತೇತ್ ಬಾಡು ಪಂಡ ಕ್ವಾಂಟಿಟಿ ಸೆ ಎಲ್ಲೆ ಗಿಡ ಸೆ ಆಂಪಸ್ ಏನು ಒಂಜಿ ವರ್ಷದ ಗಿಡ. ಅತ್ತ ಅವು ಒಂದು 1:1 ಇಂಚಿನ ಇರ್ 1 ಕೆಜಿ ಮೈಲ್ ತುತ್ತಾಗ 1 ಕೆಜಿ ಸುಣ್ಣ. ಹ್ಞೂ, ಅಂಚ. ಅಂಡ ಈರ್ ಈರ್ ಚಿಲ್ಲರ ದೈಕ ಅವನ್ ಪೂರ ರೆಡಿ ಮಲ್ಪರೆ ಬಂಗ. ಅದೇ. ಐಕೆ ಮಲ್ಪಡು ಕಾಪರ್ ಸಲ್ಫೇಟ್. ಅಂಗಡಿ. ಬ್ಲೈಟೆಕ್ಸ್ ರೋಗರ್ ಅಂತ ತಿಕ್ಕೊಂಡು ಬ್ಲೈಟೆಕ್ಸ್ ಬೊಕ್ಕ ಬ್ಲೂ ಕಾಪರ್. ಹ್ಞೂ ಹ್ಞೂ ಅವೇನು ಕೊಣತ್ತು ನೀರು ಡೈಲ್ಯೂಟ್ ಮಲ್ ತೂಪಿನಿ ಆಯ್ತ. ಒಂಚೂರು ಇಂಚ ಮೂಲು ಒಂಜಿ ಕೈತ ಮಿತ್ತು ಇಜ್ಜಿಡ ಇರತ ಮಿತ್ತು ಪಾಡ್ತುಂಡೆ ವೈಟ್ ಕಲರ್ ತೋಜೋಡು. ಹಾಂ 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 ಅವೆನ್ನಕ್ ಸಿರಿಕ್ ಪಾಂಡ ಅವು ಒಂಚೂರು ತಿರ್ತು ಜತ್ತು ಪಂಡ ಪಂಡ ಡ್ರೆಂಚ್ ಮಲ್ಪುಂಡು ನಂತರ ಮುದ್ದೆಲಿಗೆ ಪಾಂಡಲ ಬೇರೆಗ್ ಬರ್ಪಿನ ಕೆಲವು ಕೊಳೆ ರೋಗ ಪೂರ ಇಪ್ಪ. ಹಾಂ ಹಾಂ ಅವುಲ ಕಂಟ್ರೋಲ್ ಆಪುಂಡು. ಹಾಂ, ಅದೇ ಪಂಡ ಐತೆ ವರ್ಷಗೂ ವರನೇ ಪಾಡ್ರೆಗ ಮರ್ದೆ ಇಂಚು. ಬಾರಿ ಬರ್ಸ ಐತೆ ಎರಡು ಮೂರು ಸರ್ತಿ ಪಾಡು. ಹಾಂ, ಬರ್ಸ ಟೈಮ್ ಉಡೆ ಪಾಡ್ರೆ, ಬೇತ ಟೈಮ್ ಉಡೆ ಪಾಡ್ರೆ. ಟೈಮ್ ಬೋಡಂದು. ನೀರು ಉಂತದಾಗನತೆ. ಬರ್ಸ ಐತೆ ಆ ಕಂಗಗ್ ಮರ್ದು ಉಡ್ಪಿನಿ ಮರೆಯಲ್ಡು ಮಾತ್ರ. ಹಾಂ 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 ಕೆಲವದಾಗಲಿತ್ತೆ ಮೇ ಎಂಡ್ ಆನಾಗಲ ಉಡ್ಪೇರು. ಹ್ಞೂ, ನಾನು ನೀರು ಬೋಡದೆ. ನೀರೆಂಚಲ ಬೋಡೆ ಅಂಡ ಕೆಲವದಾಗಲಿ ಪೆಸ್ಟಿಸೈಡ್ ಹಾಕುವೇರು. ಹಾಂ, ಅಣ್ಣ ಬೆಟರು. ಪೆಸ್ಟಿಸೈಡ್ ಹಾಕ್ಯಾರ ಬಲ್ಲಿ. ಅದೇ. ಪೆಸ್ಟಿಸೈಡ್ ಪಂಡ ಇರ್ರೆಗ್ ಇಂಚಿನ ಪಾಲಿನೇಷನ್ ಪೂರ ಆಯರೆ ಹಾಂ ಹಾಂ ತೊಂದರೆ ಆಪುಂಡು. ಪೆಸ್ಟಿಸೈಡ್ ಹಾಕಿಗಳು ಇರ್ನ ಇಂಚಿನ ಎಂಕಲ್ ಪಾಲಿನೇಷನ್ ಆಯರೆ ಹ್ಞೂ ಜೇನು ನೋಣ ಬೆತ್ತ ಐಕ್ಳು ಬರ್ತದೆ. ಐಕ್ಳು ಪೂರ ಸೈಪ. ಹಾಂ ಹಾಂ ಅನ್ಬಿಟ್ರೆ ಬಲ್ಲಿ. Saigon. Saigon, Saigon. ಸ್ವರ್ಣ ಮಂಗಳ ಪನ್ಪಿನ ನನೊಂಜಿ ಪುದರ್ ಸ್ವರ್ಣ ಮಂಗಳ. ಅವು ಪಂಡ ಸೈಗಾನ್ ಪನ್ಪಿನ ಪುದರ್ ಒಂತೆ ಪ್ರಚಲಿತ ಉಂಡು. ಸೈಗಾನ್ ಪಂಡ ಏನೆ ಅವು? ಐತ ಕೂಡ ಒಂಜಿ ಮಲ್ಲ ಅಂತ. ಅವು ಇತ್ತ ಮೋಹಿತ್ ನಗರ್ ಲಕ್ಕನೆ ಒಂಚೂರು ಬೇಗ ಬರ್ಪುಂಡು ಈಲ್ಡ್. ಮರ ಸಪೂರ, ಬಜ್ಜೆ ಮಾತ್ರ ಎಡ್ಡೆ ದಿನ್ನ. ಹ್ಮ್ ಹ್ಮ್ ಹ್ಮ್. ಸೈಜ್ ದಾಲ ಮಸ್ತ್ ಮಲ್ಲೆಜ್ಜಿ, ಇಂಟರ್ ಮಂಗಳ ಚೂರು ಮಲ್ಲೆ. ಪಂಡ ಏತ್ ವರ್ಷ ಅವು ಫಲ ಕೊರ್ಪುಂಡು? ನಾಲ್ನೇ ವರ್ಷ ಹಿಡ್ದು ಫಲ start. Inter ಮಂಗಳ ಏತ್? ಮೂಜಿ ವರ್ಷ. ಮೂಜಿ ವರ್ಷ. ಮೂಜಿ ವರ್ಷ ಪಣ್ಪಿನಿ ಮಾತ್ರ, ಮೂಜಿ ವರ್ಷ ಎಡ ಪಿಂಗಾರ್ ಮಾತ್ರ. ಹಾ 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 ಪಿಂಗಾರ್ ಬರ್ಪುಂಡು ಇಂಚ. ಉಂದಾ. ಬಗ್ಗುಂಡು. ಹಾ ಹಾ ಇತ್ತೆ ಪಂಡ ಫಾಸ್ಟ್ ಜಮಾನ ಎಂಚಿನ ಇತ್ತೆ. ಜನಕ್ಲೆ ಪುರ್ಸೊತ್ತು ಇಜ್ಜಿ, ಹಾ. ಅವೇ. ಅಂಚೈತೆ. ಜನಕ್ಲೆ ಕಾಪೆಲ್ಲ ಪೇಷನ್ಸ್ ಇಜ್ಜಿ. ಇಂಟರ್ ಮಂಗಳ ಬುಡ್ಚಿ ಮರ ಅವು ಇಂಚ ಇಂಚ ಅಂದ್ ಬಂಡ ಎಂಕುಲು ನಾನು ಏತ್ ವರ್ಷ ಉಲ್ಲ ಅಂದ್ ಪಣ್ಪಿನಗ್ಲೆ. ಅವೇ ಎಂಕುಲು ನಡ್ದು ಎಂಕಲ್ನ ಜೋಕುಲೆಗ್ ದಾಯಗ್ ಉಪದ್ರ? ಅವೇ ಅವೇ. ಎಂಕುಲು ನಡ್ದು ಇರೋ ವರ್ಷ ಪೋಂಡ ಕಡ್ತದು ಇಂಚಲ ಸೈಟ್ ಬಲ್ತು ಮಾರುವೆರ್ ಅಂದ್ ಪಣ್ಪೇರ್ ಅಂಚಿನ ಅವೇ ಅವೇ. ಮನಸ್ಥಿತಿ ಪೂರ ಅಲ್ಲಿ ಮಿತ್ತು ಪಾಡೊಂದು. ಗಾಡಿ ಪೂರ ಜಿಂಜದೆ ಫುಲ್. ವನ ಮಹೋತ್ಸವ ಆತನ ಗಾಡಿದಲ್ಲೇ ಫುಲ್. ಓ, ಇಂಟರ್ ಮಂಗಳ ಉಂಡು, ಇಂಟರ್ ಮಂಗಳ ಗಿಡ. ಹಾ ಬರ ಹಾ ಹಾ. ಓ ಮೂಲೆ ಮಿತ್ತು ಚೂರು ಮೂಜಿ ದಿನ ಮಾತ್ರ ನೀರು ಪಾಡ್ರೆ. ಇನಿ ಪಾಂಡ ಎಲ್ಲ ಎಲ್ಲಂಜಿ ಪಾಡ್ರೆ ತೂದು ತೂದು ಪಾಡ್ರೆ ಮಸ್ತ್ ಮಾಯಿಶ್ಚರೈಸರ್ ತಿ ಕಣ್ಣು ಕುರಿದು ಹೋಗ್ಪುಣ ಆಯ್ತು. ಬೊಕ ಏತ್ ಮುಂಗೆ ಬತ್ತಿ ಬೊಕ ನಿಗೆ ತೈಕ್ ಪಾಡುವಾರ? ಮುಂಗೆ ಇಂಚೆ ಜಸ್ಟ್ ತೂನಗ ಪಾಡ್ನು. ಮುಂಗೆ ಮಲ್ಲ ಆಯರ ಬುಡಿ ಸರ್ತಿಗೆ ತೀರ್ತಡು ಬೇರ್ ಬರ್ರೆ ಸುರು ಆಪುಂಡು. ಬೇರ್ ಬತ್ತನ ಎಂಕ್ಲ ತೊಟ್ಟೆಗೆ ಪಾಡ್ರೆ ರಗಲ ಆಪುಂಡು. ಎಂಕ್ಲ ದುಂಬು ಪೊಯ್ಯದ ಒಂದಿಟ್ಟು ಬೆಡ್ ಪಾಡ್ದು ಬೊಕ ಗಿತ್ತು ಪಾಡೋದು ಇತ್ತ. ಅವು ಇತ್ತ ಎಲ್ಲೇ ಮಟ್ಟಡ ಇತ್ತ ಪತ್ತಿರೋ ಸಾರ ಮಲ್ಪನಗ ಪೂರ ಮಲ್ಪರೆ ಆಪುಂಡು. ಪಂಡ ಅವು ಪೊಯ್ಯಡ ಪಾರಿ ಸರ್ತಿ ಈತಿ ತೂದದ ಬೇರ್ ಬರ್ಪುಂಡು. ಬೇರ್ ಮಸ್ತ್ ಬತ್ತಿಗಳು ಎಂಕ್ಲ ತೊಟ್ಟೆಡ ಮಡ್ತದ ಇಂಚ ಮಲ್ ತೊಟ್ಟೆ ಉಲಾಯಿ ಪಾಡ್ದು ಮಣ್ಣು ಪಾಡ್ದು ನಂಗೆ ಮಸ್ತ್ ಟೈಮ್ ವೇಸ್ಟ್ ಆಪುಂಡು. ಸೆ ಬೇರೆ ರೀತಿ ಆಡೆ ತುಂಡು ಮಲ್ತು ಪಾಂಡ ಹಸಾಯಿಪುಂಡು ಗಿಡ. ಮಲ್ಪರೆ ಬಲ್ಲಿ. ಅವು ತುಂಡು ಮಲ್ತನ ಫಂಗಸ್ ಅಟ್ಯಾಕ್ ಆಪುಂಡು ಬೇರೆಡೆ. ಮಸ್ತ್ thanks, ಮಸ್ತ್ ಖುಷಿ ಅಂಡ್ ಎಡ್ಡೆ ಇನ್ಫಾರ್ಮೇಶನ್ ಕೊರಿಯರ್. ನೆಕ್ಸ್ಟ್ ಬರ್ಪ ಎಂಕಲ್ಗೆ ತೊಂದ್ರೆ. ಬಲ್ಲೆ, thank you. ಎರೆಗಾಂಡ ಬೋಡಾಂಡ classic form nursery ಮುಲ್ಪ ಪೇತ್ರಿದಲ್ಪ ಕಾಂಟ್ಯಾಕ್ಟ್ ಮನ್ಪುಲೆ. ಕಾಂಟ್ಯಾಕ್ಟ್ ಡೀಟೇಲ್ ಆಯ್ತಾ ಡಿಸ್ಕ್ರಿಪ್ಷನ್ ಪಾಡ್ದುಪ್ಪೆ, ವಿಡಿಯೋ ತೂಲಿ. ಈಗಲೇ ಬೋಡಿತ್ತಿನ ಬಲ್ಲಿ ನೆಟೆ ಪೂರಲ ಉಂಡು. ನೆಟೆ ಸರ್ ಫಸ್ಟ್ ಬಲ್ಲಿ ನೆಟೆ ಎಂಚಿಂಚಿನ ಐಟಮ್ ಪಂಡ ವಾವ ಗಿಡ ಬತ್ತ? Main horticulture item ಮಾತ್ರ ಜಾಸ್ತಿ ಇಪ್ಪುನ ಎಂಕಡ. ಎಂಕಡ ಪೂತದ ಇಪ್ಪುರ ಇಜ್ಜಿ. ಬೊಕ್ಕ ಇರಿಗೆ ಲ್ಯಾಂಡ್ಸ್ಕೇಪ್ ದಗಲಿಗೆ ಒಂದು ಮಲ್ಲ ಮಲ್ಲ palms, red palm, ರಾಪಿಕ್ಸ್ palm ಅಂಚಿನ ಮಾತ್ರ ಉಂಡು. ಅವು ಬುಂಡ ಬೆತ್ತದಲ್ಲ ಇಜ್ಜಿ ಎಂಕಲ್ಡ. Mainly horticulture item, agriculture related ಸಾಮಾನ್ಯ ಮಾತ್ರ ಉಂಡು ಎಂಕಲ್. ಪಂಡ ಒಂಜಿ ಸ್ಪೆಸಿಫಿಕ್ ಬುಡ್ಪದ ಮನ್ಲಿ ಏರಿಯಾ. ಬಜ್ಜೆ ದೈ, ತಾರೆ ದೈ, ಬೀಜ ದೈ, ಕುಕ್ಕುಡು ಮಸ್ತ್ ವೆರೈಟಿ ಉಂಡು. ಎಂಕಲ್ ಸ್ಪೆಷಲಿಸ್ಟ್ ಇನ್ ಕುಕ್ಕು. ಒಂದು ದೂರ ದೂರದ್ದು ಬರ್ಪೇರು. ಮಸ್ತ್ ವೆರೈಟಿ ಉಂಡು ಎನ್ನಡ. ಪಂಡ ಎಂಕಲ್ ಓನ್ ಪ್ರೊಡಕ್ಷನ್ ಮುಲ್ಪ. ಬೊಕ್ಕ ಇರ್ನ ಜಾಯಿಕಾಯಿ, ಲವಂಗ, ರಂಬುಟಾನ್, ಮ್ಯಾಂಗೋಸ್ಟಿನ್ ಮಾತ, ಇರ್ನ ಚಿಕ್ಕು ದೈ, ಪೇರಳೆ, ಜಮುನ ಪೇರಳೆ. ಮಾತ ಈ ಮೂಲ ಎಂಕಲ್ನ ಊರುಡ ಆಪಿನಂಚಿನ ಮಾತ ಕಲೆಕ್ಷನ್ ಮಲ್ಪೆ ಬೊಕ್ಕ ಅವೇನು ಕೊರ್ಪೆ. ಕೆಲವು ದಗಲು ಬತ್ತಕ್ಕೇನು ಬಟರ್ ಫ್ರೂಟ್ ಕೊರ್ಲೆ ಅಂದ್ ಯಾನ್ ಎಂಕ್ ಐತ ಬಗ್ಗೆ ದಾಲ ಆತ್ ಉಂದಿಜ್ಜಿ ಮೂಲ ಆತ್ ಕರೆಕ್ಟ್ ಬರ್ಪುಜು. ಅಂಚ ಯಾನ್ ಕೆಲವು ದಗಲು ಬೋಡೆ ಅಂದ್ ಪನ್ಪೆ ಅಗಲು ಕೊರ್ಪೆ. ಎಂಡ ಉಂಡು ಅಂಡ ಯಾನ್ ಅವೇನು ಏರಗಲು ರೆಕಮೆಂಡ್ ಮಲ್ಪುಜಿ. ಹಾಂ ಹಾಂ ಸಾಮಾನ್ಯ ಎಂಕಲ್ನ ಊರುಡ ಆಪಿನಂಚಿನ ದೈಕ್ಲೆನ್ ರೆಡಿ ಮಲ್ತು ಮಾರುವ ಯಾನ್. ಕೆಲವು ದೈ ಇಂಕ್ಲೆ ಮೂಲ ಮಲ್ಪರೆ ಆಪುಜಿ. ಫಸ್ಟ್ ಕ್ಲಾಸ್ ಆಪುಂಡು, ಬಾರಿ ಎಡ್ಡೆ ಜಾಯಿಕಾಯಿ ಇತ್ತು. ಇರ್ ಕಂಗ್ ಒಂದು ತಾರೆದ ತೋಟ ಇತ್ತು, ಜಾಯಿಕಾಯಿ ಪಾಡ್ಲೆ. ಜಾಯಿಕಾಯಿ ಎಡ್ಡೆ ಕ್ರಾಪ್. ಐಕ್ ಮಸ್ತ್ ಇಂದು ಇಂಚಿನ ಪೇರು cost, minimum cost ಆಪಿನಂಚಿನ ಒಂಜಿ ಕೃಷಿ ಅವು. ಜಾಯಿಕಾಯಿ ಪಂಡ ನೆರೆಲ್ ಬೋಡ ಹಾಂ. ಈ ಕಸಿ ದೈ ಪಾಡಿ ಎರಡು ಮೂಜಿ ವರ್ಷ ಬರ್ರೆ ಶುರು ಆಪುಂಡು. ಬೀಜ ದೈ ಪಂಡ ಐನು ವರ್ಷ, ಎಲ್ಲೆ ದೈ ಪಂಡ ಐನು ವರ್ಷ, ಆಜು ವರ್ಷ ಬೋಡು. ಐಟ್ಲ ಸೈಜ್ ಇರಗೆ ಎಲ್ಲೆ ದೈ, ಮಲ್ಲ ದೈ ಮತ್ತೊಂದುಂಡು. ಜಾಯಿಕಾಯಿ ನಿಜವಾದ ತಾರೆದ ತೋಟ ಇತ್ತಂಡ ನೀರು ಮಾತ್ರ. ಒಂಜಿ ಎಕ್ಸ್ಟ್ರಾ ವಾಟರ್ ಅಂಚ ಆಯ್ತು. ಖಾಲಿ ಅಂದೆ ಆರಲ್ಪ ಎಂಕಲ ಡಿಸ್ಕೌಂಟ್ ಮಂದಿ ಪಂಡಿರ ಆಯ್ತು. ಗಿಡ ಇಷ್ಟ ಕೊಡ್ತಾ ಎಂಕಲ್ ಇನ್ನು. ಹತ್ತು. ಒಂಜಿ ಹನ್ನೊಂದು ಬಾಡ್ಲೆ. ಒಂದು ಒಂಜಿ ಬಾಡ್ಲಿ. ಒಂಜಿ ಬಾಡ್ಲೆ. ಈರ್ ಬಾಡು ಅಂತಾರೆ. ನೂದೆ ಒಂಜ ಅಲ್ಲೊಂಜಿ ನೂದೆಗೆ ಮೂಜಿ ಕೊಡ್ತಾರ. ಇತ್ತೆ ಒಂಜಿ, ಇತ್ತೆ ಒಂಜಿ ಕೊಡ್ಲಿ. ಎಲ್ಲಿ ಗಿಡ ಕೊಡ್ತಾನೆ ಆಮೇಲೆ. ಹಾಂ, ಪಸಲ ನಿಂಗೆ ಬೇಜಾರು ಬಿಡ್ತಿ ಬಲ್ಲ. ನಾನು ಬೇಗ ಬರ್ತೀನಿ ಅಂತ ತರ್ತೇನೆ. ಬಿಡ್ತೀಯ ಮಾಮ? ಮಾಮ ನೆರೊಂದಿಲ್ಲ ಚೈತ್ರ ಇಜ್ಜಿ ಅಲ್ಪ ಸತ್ತಲ್ಲ. ಈದ್ಗೆ ತೊಂಡು ಒಂಜಿ ಕೊರ್ಜಾಡು ಎಂಚಿ ಇರತ್ತೆ ಅನ್ಪದತ್ತ ಅವೇ ಸೂಡೋರ್ದು ಬೈದ ಮಾರ ಎದ್ದೂರ ಅಚ್ಪ ಕಿಲೋಮೀಟ್ರ್ ಅಂಡ ಅಲ್ತು ಇಡೆ ಬರ್ರೆಗೆ. ಅಂದ್ ಬೊಕ ತುಲೆ ಅಲ್ಪ ತಾದಿ ಡೇತ ಎಂಕಲೆಗ್ ನರ್ಸರಿ ತಿಕ್ಕೊಂಡು, ಕಾರ್ಲ ತಿಕ್ಕೊಂಡು, ಬೆಂಚಿ ಬರ್ನಾಗ ಬ್ರಹ್ಮಾವರ್ ತಿಕ್ಕೊಂಡು, ಉಡುಪಿ ದೊಡ್ಡಣ್ಗುಡಿ ತಿಕ್ಕೊಂಡು ಏತು ಪೇತ್ರಿ ನಾಡ. ಇರೆಗೋಸ್ಕರ ನಿಗಲಿಗೋಸ್ಕರ ಅಲ್ತು ಈಡಿನ ಬತ್ತಿನ ಒಂಜಿ ಫ್ರೀ ಕೊರಿಯ. ಎಂತಲ್ಲ. ಬೈಲೂರು ಯಾವ ಇದ್ದತೆ ಅಂಜ್ ಬೈಲೂರು ಈರತ್ತೆ ಹೆಂಗೆ ಚಿಂದ್ಕೊರ್ನಿ ವಿಸಿಟಿಂಗ್ ಕಾರ್ಡ್ ಅಂಚದೆ ಇಂಚಿ ಬತ್ತೀನಿ ಮೋಣಿ ಯಾನ್ ಮೋಣಿ ಬತ್ ಪಸತ್ತೆ ಪತ್ತಿ ಇಂಟರ್ ಮಂಗಳ. ಅಡಿದ ಪತ್ತು ಗುಳಿ ಪತ್ತು ಗುಳಿ ಔಟ್. ಆಪುಂಡು ಆರು. ಎಸ್, ಪೋಯ ಚೈತ್ರ, ಡನ್. ಚೈತ್ರ ಲಾಸ್ಟಿಗ್ಲ ಫೈನಲಿ ಒಂಜಿ ಲಡಾಯಿ ಮಲ್ತು ಒಂಜಿ ಗೆತ್ತುಂಡು. ಎತ್ತು ಚೈತ್ರ ಲಾಸ್ಟ್ಲ ಒಂಜಿ ಹೊಸ ಮತ್ತು ಲಗಲ್ರಿ ಡಿಸ್ಕೌಂಟ್ ಕೊರ್ಪು ಜಾರ, ಒಂಜಿ ಗಿಡ ಎಕ್ಸ್ಟ್ರಾ ಹೊಸತ್ತು. Thank you. ಅಲೆಂತಿಕ್ಕಗ. ಮೂಲ ಆ ಊರು ಎಲ್ಲ ಗುರ್ತಾವ ಮಾರ್ರೆ, ಆತ ಬಾತಿರೋರು. ಒಲ್ಲಿ ಅಂಚೆ ಪಾತೆರೋನೆ ಕಮ್ಮಿ ಆತ. ಅರೆಗೆ ಅರೆಗೆ ಮನಸ್ಸಿತ್ತಿನ ಕೊಡ ಲಡ್ಡು ಕೊರ್ರ ಅದೇ. ಇರೆಗ್ ಮನಸ್ಸಿತ್ತಿನ ಅದೇ ಕೊಡ ಲಡ್ಡು ಕೊರ್ರೆಗೆ ಅನ್ನ ಅನ್ನ. ಆರ ತಿಳ್ಕೆಡೆ ಗೊತ್ತಾಗುಂಡು. ಬರ್ಬಾ. ಹಾ, ಬಾಯ್. ಪೋಯ್ ಎಂಕಲ ಇಂತ ಪೂರ ಆಂಡ್, ಪೂರ ಪರ್ಚೇಸಿಂಗ್ ಆಂಡ್. ಚೈತ್ರ ನನ್ನ ನಡ್ಪಿನ ಉಪ್ಪು ಮಾಮಾಜಿ ಪಸಂದ್ ಬರ್ತಾರೆ. ನನ್ನ ಚೈತ್ರಗೆ ಫುಲ್ ನನ್ನ ಕೃಷಿ. ಅವು ಬಾರ್ದು ಮತ್ತು ತೂಲೆ ಗಿಡ. ಆಪುಂಡು. ಸರಿ, ಫೈನಲಿ ಎಂಕೆಲ್ಲ ಪೂರ ಇನಿ ಆಡ್ ತುಯರ್ ಏತ್ ನಮೂನಿ ನಮೂನಿ ವೆರೈಟಿ ಬ್ರೀಡ್ ಪೂರ ಉಂಡು ಪೂರ. ನಿಗಿಲ ಬತ್ತಿಗೆ ತೊಲ್ಲೆ. ಸೊ ಇನಿತವರದ ಆಡ್ ಪೂರ ಗೆತೊಂದು. ಬಟ್ ಚೈತ್ ಪನ್ಲೆ ಬಜ್ಜೆ ಬೋರ್ಡ್, ಬಜ್ಜೆದ ವಿತ್ ಬೋರ್ಡ್ ಚೈತ್ರನ್ ಕಾಂಟ್ಯಾಕ್ಟ್ ಮಲ್ಪಿಲ್ಲ. 4 ವರ್ಷ ಬೊಕ್ಕ ನಾಲ್ ವರ್ಷ. ಮರ ಹೌದು. ಚೈತ್ರ ಫುಲ್ ಅದಾಗ ಕೃಷಿ ನೆಟ್ಟು ಅದು ಪೋಲು. ಸೊ ಎರಲ ಬೋರ್ಡ್ನ ಪನ್ಲೆ. ನೆಕ್ಸ್ಟ್ ನಮ್ಮ ಈ ವಿಡಿಯೋ ಇಡಗೆ ಎಂಡ್ ಮಲ್ಪುಗ. ನೆಕ್ಸ್ಟ್ ಕುಡೊಂಜಿ ವಿಡಿಯೋ ತಿಕ್ಕ, ಓಕೆ? ತಿಕ್ಕುವೆರ್ ಆರು. Till then, take care, bye bye, tata.